ಮುಂಬೈ ಥಾಣೆ ಪೂರ್ವ ಮೀಟ್ ಬಂದರ್ ರೋಡ್ನ ಚಾಂದ್ನಿ ಕೋಲಿವಾಡದ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದಲ್ಲಿ 45ನೇ ವಾರ್ಷಿಕೋತ್ಸವದ ಅಂಗವಾಗಿ ಶ್ರೀ ಗಣಪತಿ ದೇವರ ಪುನರ್ ಪ್ರತಿಷ್ಠೆ ಮತ್ತು ಶ್ರೀದೇವಿಯ ವಿಗ್ರಹಕ್ಕೆ ಬೆಳ್ಳಿಯ ಕವಚ ಸಮರ್ಪಣೆ ಕಾರ್ಯಕ್ರಮವನ್ನು ಏಪ್ರಿಲ್ 9ರ ಭಾನುವಾರದಿಂದ ಏಪ್ರಿಲ್ 11ರ ಮಂಗಳವಾರದವರೆಗೆ ಶ್ರೀಮಾನ್ ಸಾಣೂರು ಸುಬ್ರಹ್ಮಣ್ಯ ಭಟ್ ನೇತೃತ್ವದಲ್ಲಿ ಶ್ರೀ ಕ್ಷೇತ್ರ ಕಟೀಲಿನ ವೇದಮೂರ್ತಿ ಶ್ರೀ ಕೆ ಲಕ್ಷ್ಮೀನಾರಾಯಣ ಆಸ್ರಣ್ಣ ಅವರ ಮಾರ್ಗದರ್ಶನದಲ್ಲಿ ಮುಂಬಯಿಯ ಶ್ರೀದೇವಿಯ ಭಕ್ತರ ಸಮ್ಮುಖದಲ್ಲಿ ವಿಜೃಂಭಣೆಯಿಂದ ನೆರವೇರಿಸಲಾಯಿತು. ಮುಂಬಯಿಯ ಮಹಾನಗರ ಥಾಣೆಯಲ್ಲಿ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಸ್ಥಾಪನೆಯಾಗಲು ಕುಸುಮ ಭೋಜ ಶೆಟ್ಟಿಯವರ ಕೊಡುಗೆ ಅಪಾರ. ಈ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರಾದ ಕುಸುಮ ಭೋಜ ಶೆಟ್ಟಿ ತುಳುನಾಡಿನ ಮುಲ್ಕಿ ಶಿಮಂತೂರುವಿನಲ್ಲಿ ಜನಿಸಿದರು. ಇವರ ಬಾಲ್ಯದ 9ರ ಹರೆಯದಲ್ಲಿ ನಡೆದ ಆಕಸ್ಮಿಕ ಘಟನೆಯೊಂದು ಬದುಕಿನಲ್ಲಿ ಹೊಸ ತಿರುವನ್ನು ಪಡೆದುದರಿಂದ ಇಂದು ಕುಸುಮ ಭೋಜ ಶೆಟ್ಟಿಯವರನ್ನು ಧಾರ್ಮಿಕ ಹಾಗೂ ಆಧ್ಯಾತ್ಮಿಕತೆಯ ದಾರಿಯಲ್ಲಿ ಕಾಣಬಹುದಾಗಿದೆ. ಶ್ರೀ ದುರ್ಗಾಪರಮೇಶ್ವರಿ ದೇವಿಯ ಅನನ್ಯ ಭಕ್ತೆಯಾಗಿಕೊಂಡು ಮುಂಬಯಿಯ ಶ್ರೀದೇವಿಯ ಭಕ್ತರ ನೆರವಿನಿಂದ ಥಾಣೆ ಪೂರ್ವದ ಕೋಲಿವಾಡ ಪರಿಸರದಲ್ಲಿ ಕಳೆದ 44 ವರ್ಷಗಳ ಹಿಂದೆ ಶ್ರೀ ದುರ್ಗಾಪರಮೇಶ್ವರಿ ಮಂದಿರವನ್ನು ಪ್ರತಿಷ್ಠಾಪಿಸಿದರು. ದೇವಸ್ಥಾನಗಳು ಭಕ್ತಿಯ ತಾಣವಾಗಬೇಕು, ವ್ಯಾಪಾರೀಕರಣವಾಗಬಾರದು ಎಂಬ ಧ್ಯೇಯ ವಾಕ್ಯವನ್ನಿಟ್ಟುಕೊಂಡು ಶ್ರೀ ಕ್ಷೇತ್ರಕ್ಕೆ ಬರುವ ಭಕ್ತಾದಿಗಳಿಗೆ ಶ್ರೀದೇವಿಯ ಪ್ರಸಾದವಾಗಿ ಹಬ್ಬ ಹರಿದಿನ ವಿವಿಧ ಧಾರ್ಮಿಕ ಕಾರ್ಯಗಳೊಂದಿಗೆ ವಿಧಿವತ್ತಾಗಿ ನೆರವೇರಿಸುತ್ತಾ ಬಂದರು. ಇಂದು ಕೂಡ ಥಾಣೆ ಪರಿಸರದಲ್ಲಿ ಧಾರ್ಮಿಕ ಸೇವೆ, ಸಮಾಜ ಸೇವೆಯಲ್ಲಿ ತೊಡಗಿರುವುದನ್ನು ನಾವು ಕಾಣಬಹುದಾಗಿದೆ.
ಕುಸುಮ ಭೋಜ ಶೆಟ್ಟಿ ಅಖಿಲ ಭಾರತ ಅಯ್ಯಪ್ಪ ಸೇವಾ ಸಂಘ ಅಲಂಗಾಡು ಕೇರಳ ಘಟಕದ ಸದಸ್ಯೆಯಾಗಿದ್ದುಕೊಂಡು 19 ಬಾರಿ ಶ್ರೀ ಶಬರಿಮಲೆ ಯಾತ್ರೆಗೈದು ಅಯ್ಯಪ್ಪ ಸ್ವಾಮಿಯ ದರ್ಶನಗೈದಿದ್ದಾರೆ. ಥಾಣೆ ಪರಿಸರದ ಸಾರ್ವಜನಿಕರೊಡನೆ ಮಾತ್ರವಲ್ಲದೆ ರಾಜಕೀಯ ನೇತಾರರು, ಸಮಾಜ ಸೇವಕರೊಂದಿಗೆ ನಿಕಟ ಸಂಪರ್ಕವನ್ನಿಟ್ಟುಕೊಂಡು ಸದಾ ಧಾರ್ಮಿಕ ಕೈಂಕರ್ಯಗಳಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿರುವ ಕುಸುಮ ಶೆಟ್ಟಿಯವರು ಹಲವಾರು ಯುವ ಉದಯೋನ್ಮುಖ ಪ್ರತಿಭೆಗಳಿಗೆ ವೇದಿಕೆಯನ್ನಿತ್ತು ಅವರ ಪ್ರತಿಭೆಗೆ ಬೆಳಕು ಚೆಲ್ಲಲು ಕಾರಣಕರ್ತರಾಗಿದ್ದಾರೆ. ಮಾತ್ರವಲ್ಲ, ಅವರನ್ನು ಗೌರವಿಸಿ ಸನ್ಮಾನಿಸಿದ ಕೀರ್ತಿಗೂ ಪಾತ್ರರಾಗಿದ್ದಾರೆ. ಕುಸುಮ ಭೋಜ ಶೆಟ್ಟಿ ಯಾವುದೇ ಪ್ರಚಾರ ಪುರಸ್ಕಾರಗಳಿಗೆ ಕಿವಿಗೊಡದೆ ತೆರೆಮರೆಯಲ್ಲಿ ಕಾರ್ಯವೆಸಗುತ್ತಿರುವುದನ್ನು ನಾವು ಕಾಣಬಹುದು. ಏಪ್ರಿಲ್ 9 ಭಾನುವಾರ ಶ್ರೀ ಕ್ಷೇತ್ರದಲ್ಲಿ ಸಾಮೂಹಿಕ ಪ್ರಾರ್ಥನೆ, ಸ್ವಸ್ತಿ ಪುಣ್ಯಾಹ ವಾಚನ, ಪ್ರಾಕಾರ ಬಲಿ, ತೋರಣ ಮುಹೂರ್ತ, ಭಜನೆ, ರಂಗಪೂಜೆ, ಪ್ರಸಾದ ವಿತರಣೆ ನಡೆಯಿತು. ಏಪ್ರಿಲ್ 10 ಸೋಮವಾರ ವಿಘ್ನ ನಿವಾರಣಾರ್ಥವಾಗಿ ಶ್ರೀ ಗಣಪತಿ ದೇವರಿಗೆ ತ್ರಿನಾರಿಕೇಳ ಗಣಯಾಗ, ಶ್ರೀದೇವಿ ಸನ್ನಿಧಾನದಲ್ಲಿ ನವಕ ಕಲಶಾರಾಧನೆ, ನವಕ ಕಲಶಾಭಿಷೇಕ, ಪಂಚಾಮೃತ ಅಭಿಷೇಕ, ಅಲಂಕಾರ ಪೂಜೆ, ಪ್ರಸನ್ನ ಪೂಜೆ ನೆರವೇರಿಸಲಾಯಿತು. ನೂತನ ಶ್ರೀ ಗಣಪತಿ ಹಾಗೂ ನಾಗದೇವರ ಗುಡಿಗೆ ವಾಸ್ತು ಪೂಜೆ, ಶಾಂತಿ, ಪ್ರಾಕಾರ ಬಲಿ, ಗಣಪತಿ ಬಿಂಬಾಧಿವಾಸ, ನಾಗ ಬಿಂಬಾಧಿವಾಸ, ಶ್ರೀದೇವಿಗೆ ಕುಂಕುಮಾರ್ಚನೆ, ಪ್ರಸನ್ನ ಪೂಜೆಯನ್ನು ನೆರವೇರಿಸಲಾಯಿತು. ಏಪ್ರಿಲ್ 11 ಮಂಗಳವಾರ ಬೆಳಿಗ್ಗೆ 8:31 ವೃಷಭ ಲಗ್ನದಲ್ಲಿ ನೂತನ ಗಣಪತಿ ಹಾಗೂ ನಾಗಬಿಂಬ ಪುನರ್ ಪ್ರತಿಷ್ಠೆ, ನವಕ ಪ್ರಧಾನ ಹೋಮ, ಪ್ರತಿಷ್ಠೆ, ನವಕ ಕಲಶಾಭಿಷೇಕ, ಪ್ರಸನ್ನ ಪೂಜೆ, ಶ್ರೀದೇವಿಗೆ ದುರ್ಗಾ ಹೋಮ, ಪ್ರಸನ್ನ ಪೂಜೆ ನೆರವೇರಿತು. ಸಂಜೆ 5 ಗಂಟೆಗೆ ಪರಿವಾರ ದೈವಗಳ ಶುದ್ಧಿ ಹೋಮ, ಪನಿಯಾರ ಸೇವೆ ನಡೆಯಿತು. ಸಂಜೆ 6 ಗಂಟೆಗೆ ಪಲ್ಲಕ್ಕಿಯಲ್ಲಿ ದೇವಿಯ ಮೆರವಣಿಗೆ ನೆರವೇರಿ ರಾತ್ರಿ ರಂಗಪೂಜೆ, ಮಂಗಳಾರತಿ, ಭಜನೆ ನೆರವೇರಿತು. ಶ್ರೀದೇವಿಯ ಭಕ್ತರಿಗೆ ಪ್ರಸಾದ ರೂಪವಾಗಿ ಅನ್ನ ಸಂತರ್ಪಣೆಯೂ ನಡೆಯಿತು. ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ 45ನೇ ವಾರ್ಷಿಕೋತ್ಸವದಲ್ಲಿ ಗಣಪತಿ ಪುನರ್ ಪ್ರತಿಷ್ಠೆ ಹಾಗೂ ಶ್ರೀದೇವಿಯ ವಿಗ್ರಹಕ್ಕೆ ಬೆಳ್ಳಿಯ ಕವಚ ಸಮರ್ಪಣೆ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರಾದ ಶ್ರೀಮತಿ ಕುಸುಮ ಭೋಜ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಅದ್ಧೂರಿಯಾಗಿ ಜರುಗಿತು. ಮುಂಬೈ ಥಾಣೆಯ ತುಳು ಕನ್ನಡಿಗರಲ್ಲದೆ ಮುಂಬಯಿಯ ಭಕ್ತರು ಪಾಲ್ಗೊಂಡು ಶ್ರೀದೇವಿಯ ಪ್ರಸಾದವನ್ನು ಸ್ವೀಕರಿಸಿ ಪುನೀತರಾದರು. ಕಟೀಲ್ದ ಗೋಪಾಲಕೃಷ್ಣ ಅಸ್ರಣ್ಯರನ ಅನುಗ್ರಹಟು ಒಂಜಿ ಸಮಯಡು 1 ವರ್ಷದ ಬಾಲೆಗೆ ಸ್ವಪ್ನ ಮುಖಾಂತರ ಬರ್ತದೆ ಪಂಡ ಯಾನು ಒಂಜಿ ದೇವರನ್ನು ನಂಬೊಂತಿನಲತ್ತು ನಿಜವಾದ ಪಂಡ ಎಂಕ್ ದೇವರನ್ನ ವಿಶ್ವಾಸತ್ತು ಆತ್ಮನೇ ಪರಮಾತ್ಮೆ ಪನ್ಪಿನ ಆ ಆತ್ಮ ಪನ್ಪುಣ ಇತ್ತು ನಂದಾಂಡ ಆ ಪರಮಾತ್ಮ ನಂಗೆ ಖಂಡಿತವಾದಕ್ಕೆ ಕೆರೆ ಬೆಟ್ಟದ ವಿಶ್ವನಾಥ ಭಟ್ರಲ್ಲ ಪಂಡಿಲಕ್ಕನೆ ಇನಿ ಉನೇನು ಮಾತ ಮಲ್ಪಡೊಂದಾಂಡ ಎಂಕುಲು ಪುಣ್ಯವಾದ ಈ ಕಾರ್ಯಕ್ರಮವನ್ನು ಮಲ್ಪಡು ಬಂಡ ಒಂದಲ ಬಹಳ ವಿಶೇಷವಾದ ಇಂಕ ಅಪ್ಪೆ ಒಲ್ಲದಲ್ಲ ಅನುಗ್ರಹ ಕೊಡ್ತಿರೋ ಅಂಡ ಒಂದು ಮಾತಾತ್ ಉನೇನು ನಾನು ತ್ರಸ್ಟಿಗೆ ಬಿಡ್ದು ಬರೀ ದಯಪಂಡ ಏನಾಡ್ದು ಬಕ್ಕಲ್ಲ ಗೋಪಾಲಕೃಷ್ಣ ಹಸ್ರಣ್ಣರು ಬಂತಾರೆ ಮಗ ಬಾಂಬೆಡ್ ಒಂದು 2ನೇ ಸ್ಥಾನ ಕಟೀಲದ ಆಪುಂಡು ಅಂಚನೆ ಚಿನ್ಮಾನಂದರ್ ಬರ್ತಾರೆ ಆರ್ಲಾಲ್ ಪಪ್ಪನಾಗ ಬಂಡೇರು ಮಗ ಒಂದು ಮಲ್ಲ ಕ್ಷೇತ್ರ ಆಪುಂಡು ಇನ್ನು ಆರ್ಲ ಕೈರೆ ಬಿಟ್ಟಿದಾರ್ಲ ಬಂಡೇರು ಒಂದು ಕ್ಷೇತ್ರ ಆಪುಂಡು ಖಂಡಿತ ಅಂಡ ಒಂದು ಕ್ಷೇತ್ರ ಆವಡ ಪಂಪನ ಉದ್ದೇಶಗೂ ಮಾತ್ರ ಒದ್ದಾಡೊಂದು ಈ ಒದ್ದಾಟ ಮಂತದ ಕಟೀಲ್ದ ಎಡಮ ದಿನ ಕೊರಬೋದು ಪ್ರಸಾದ ಬತ್ತೊಂದು ಬರ್ಪೇನೆ ಹಾಗೆ ಇಡೇ ಪ್ರಸಾದ ಬರೋಡು ಹಾಪೇನೆ ನೆಟ್ಟೆ ನಂಗೆ ಸಂಪತ್ತು ಮಲ್ಪೋಡು ಮಾತ ಒಂದೊಂದು ಬಿಸಿನೆಸ್ದ ಕೆಲವು ಪಂಡ ಜಾಗದ ಬಿಸಿನೆಸ್ ಆದು ಗೊತ್ತೊಂದು ದೇವರಿಗೆ ಒಂದು ಬಿಸಿನೆಸ್ ಅವರ ಬಲ್ಲಿ ಒಂದು ವ್ಯಾಪಾರ ಸ್ಥಾನ ಒಂದೇ ಒಂದೊಂದು ಪುಣ್ಯಕ್ಷೇತ್ರ ಮಹಾರಾಷ್ಟ್ರಡು ಆ ಅಪ್ಪೇನ ನಂಬಂದು ಒತ್ತಂಡ ಖಂಡಿತವಾದ ಕಟೀಲ್ದ ಅನುಗ್ರಹ ನಂಗೆ ತಿಕ್ಕು ನಂಗೆ ಪೋಡೊಂದಾಂಡ 1,000 ಮೈಲು ದೂರ ಪೋಡು ಆಂಡ ಅಂಚನೆ 2013 ಪುನರುಪಿಯಾದ ಪ್ರತಿಷ್ಠೆ ಅಂಡ್ ಪ್ರತಿಷ್ಠೆ ಅನಗ ದಾಲ ಒಂಜಿ ಪೂರ ಬೂರ್ದ ಅನಗ ಅಲ್ಪನೇ ಬೂರೊಂದು
ದೇವರಡ ನಟ್ಟಿ ಅಮ್ಮ ಇನಿ ಎನ್ನ ಕೈ ಪಾರು ಪೂರುಣು ನೀರು ಬೂರಿಯರಂದಾಂಡ ಯಾನ್ನ ತೋಟ ಊರು ಅಂಚಿನ ಟೈಮುಡು ಎಂಕಲೆಗೆ MLA ಒಂಜಿ ವಿಷಯ ಬಂಡೆ ಅಮ್ಮ ಯಾನು ಇರೆಗೆ ಮಗ್ಯಾದಂತದು ಈ ದೇವಸ್ಥಾನ ಪೂರ್ತೊಂಡೆ ಯಾನು ಇರೆ ಕಟ್ಟದು ಬರ್ಪೆ ಪಣ್ಪಣ ಏಕನಾಥ್ ಸಿಂಧೆ ಬಂಡರು ಏಕನಾಥ್ ಸಿಂಧೆ ಪಂಡಿಲೆಕ್ಕನೆ ಇಂಕ ಕಟ್ಟದು 21 ದಿನಟೊಂದು ದೇವಸ್ಥಾನ ಅಂಚನೆ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು ಆ ಪನ್ಯ ಪ್ರಕಾರನೇ ಇಂಕುಲು ಬ್ರಹ್ಮಕಲಸ ಲಕ್ಷ ಕಟಿಲ್ದನೇ ಜನಕುಲೇಂದ್ರ ತೊಂಬತ್ತದು ಅಸ್ರಣ್ಯರಡ ಆ ಬ್ರಹ್ಮಕಲಸನ್ನು ಮಲ್ಪಾಂಡು ನನ್ನ ಏತೋ ಕಾರ್ಯಲು ನೆಟ ಅವರೆಂಡು ಮರಣಿಲ ತಾಂಬೂಲ್ಯ ಅಂಜಿ ಪ್ರಶ್ನೆ ಅಂಡು ಏತೋ ದೀರ್ಘನಾಥ್ವಾರ ಅವರೆಂಡು ದಯಬಂಡ ನೆಟ ಬತ್ತಿನ ಸಾತ ಸದ್ಭಕ್ತಿರಲ್ಲ ಮಲ್ಲ ಮಲ್ಲ ಆತು ಬತ್ತೇರು ಆ ಮಲ್ಲಾಪಿನತ್ತ ಮಲ್ಲ ಐಲಕ್ಕನೆ ಮಾತ ಸದ್ಭಕ್ತಿರು ನನಲ ಮಿತ್ತಿಗೆ ಇಂದು ಕ್ಷೇತ್ರ ಆವಡು ಪನ್ಪಿನ ಉದ್ದೇಶ ದಯಬಂಡ 4 ದೇಶ ಒಡ್ಲ ಇನ್ನೊಂದು ಪ್ರಖ್ಯಾತವಾಪಿನ ದೇವಸ್ಥಾನ ದಾನಿಗೆಲೆ ಗೊತ್ತಪ್ಪು ಪುಣ್ಯ ಒಂಜಿ ಮೂರ್ತಿ ಪೂಜೆ ಮನ್ಪುಣ ಪಂಡ ಬಹಳ ವಿಶೇಷ ಅಂಡ ಯಾನು ಎಂಚಿನ ನಮೂನಿಡು ಒದ್ದಾಡುವ ಪಂಡ ಇನ್ನು ಈತಮಲ್ಲ ಒಂಜಿ ಕಾರ್ಯಕ್ರಮನು ಇವತ್ತೊಂದುಲ ಮಾತೆರೆಗಳ ಸಮಾಧಾನ ಕೊರೊಂದು ಏರಲ್ಲ ಇಜ್ಜಿಡಲ ಮಲ್ಲೇಜನ್ನ ಅಪ್ಪೆ ಆರು ಪಂಡಿ ಲೆಕ್ಕನ ಕೈರ ಬಿಟ್ಟದ ವಿಶ್ವನಾಥ್ ಭಟ್ರು ಬಂಡರು ನಿಜವಾದ ಆರು ಒಂಜಿ ಮಲ್ಪನ ಕಾರ್ಯ ಇಂಚತ್ತು ಎಂಕ ಕಟೀಲ್ದ ಅಪ್ಪನ ಅನುಗ್ರಹ ಅಂಚನೆ ಮಲ್ಲ ಅನುಗ್ರಹ ಬಂಡ ಎಂಕ ನಿತ್ಯಾನಂದರ್ನ ಆಶೀರ್ವಾದ ಎನ್ನ ರಾಘವೇಂದ್ರ ಸ್ವಾಮಿನ ಅನುಗ್ರಹ ಆರು ಸ್ವಪ್ನ ಮುಖಾಂತರ ಬತ್ತದು ಕೊರ್ನಿಂಚಿನ ಆಶೀರ್ವಾದ ಇನಿಕಲಯನ ನಡಪುನಂಚಿನ ಅನುಗ್ರಹ ಬಂಡ ಆ ರಾಘವೇಂದ್ರ ಸ್ವಾಮಿನ ಅನುಗ್ರಹ ಆ ನಿತ್ಯಾನಂದರ್ನ ಗುರು ಹಿರಿಯರೇನು ಮಾತಾಡಿದರೆ ಮಾತಾಡನ್ನು ದುಮ್ಮದಿದು ಆ ಕಟೀಲ್ದ ಪ್ರಸಾದನ್ನ ಕೊಲ್ಲೂರು ಮುಖಾಂಬಿಗೆ ರಡ್ಡು ಪ್ರಸಾದನ ಬತ್ತೊಂದು ಎನ್ಕಲ್ನ ಕುಲದೇವಿ ಒಂದು ಕ್ಷೇತ್ರ ಬೆಳಗೋಡು 10 ಸಂಸ್ಥೆರ ನೆಟ್ಟೆ ಹೆಡ್ಡೆ ಆವಡು ಪಂಪನು ದೇಶಗೂ ನನ್ನ ದುಂಬುಗೂ ಉನೇನೆ ನಾನು 10 ಸಂಸ್ಥೆರಿಗೆ ಸಮರ್ಪಣೆ ಮಲ್ತದು ಈ ದೇವಾಲಯನ ಬೆಳಗೋಡು ಪಂಪನು ದೇಶಗೂ ಮಹತ ಕಾರ್ಯಗೂ ಮುಂದುವರಿಸುವ ಒಂದು ಉಲ್ಲೇನ ಮಾತನೆಕ್ಕೆ ಹೆಂಗೆ ಸಹಕಾರ ಕೊರೋನ್ ಬರಪ್ಪನ ಕುಲು ಎಂಕತ್ತ ಅಪ್ಪನ ಒಂಜಿ ಜೀರ್ಣೋದ್ಧಾರ ಆವಡು ಪಂಪನ ಆಸೆಡೆ ಅನ್ನ ಹೇಳ್ತೀನಿ ಅಂಚಾದಪ್ಪನಾಗ ಈ ಕಾರ್ಯಕ್ರಮಕ್ಕೂ ನಿಕುಲ್ಲ ಎಂಕ ಬರ್ತದ ಬಂಡಾರ ಮರೆ ನೀಡಿದಿಂಚ ಅಮ್ಮ ಎಂಕುಲ ಒಂಜಿ ಕಾರ್ಯಕ್ರಮಕ್ಕೂ ಬರ್ಪಾವಂಡದು ಅಂಚಾದಾದ ನಾ ಅಪ್ಪೆಗೆ ಮನಸ್ಸುಂಡದನ್ನಾರೆಗೆ ಒಂದು ಊರುಡ್ಲ ಕೊಡಿಗಡಲ ಪೋಪಣ ಬಂದಾಗ ಅವು ಆರ್ನ ಅನುಗ್ರಹ ಬಂದದು ಮೂರ್ತಿ ಸಣ್ಣದಾದರೂ ಕೀರ್ತಿ ದೊಡ್ಡದು ಬಂದ್ಲಗನೆ ದೇವಸ್ಥಾನ ಮಸ್ತ್ ಎಲ್ಯ ಅಣ್ಣನ ಮಸ್ತ್ ಕಾರ್ಣಿಕದ ದೇವಸ್ಥಾನ ಲೆಕ್ಕ ಆ ನಡೆದಾರ ಅಮ್ಮನೊಂದು 41 ವರ್ಷದ ಭಾರಿ ಬಂಗದ ಪರಿಶ್ರಮದ ಆ ದೇವರು ಈ ಜಾಗದ ಕುಲ್ದೇರು ಆ ಪರಮೇಶ್ವರನ ಪರಮಾನುಗ್ರಹ ಪೂರ ಭಕ್ತಿಯರ್ನಾಗ ಪ್ರಾಪ್ತಿ ಆವಡು ಕ್ಷೇತ್ರ ಬೆಳಗಡು ಮಲ್ಲ ಉದ್ದೇಶನವೇ ಆ ಕ್ಷೇತ್ರ ಪೂರ ಬೆಳಗಾಸಾದು ಮಾತ ಭಕ್ತ ಜನಕ್ಕೆ ಲಾಕಲಾಕನ ಮನಸ್ಸು ಸಂಕಲ್ಪನ ನೆರವೇರಿಸಾದು ಈ ಜಾಗ ಆರು ಪಾತ ಪನ್ಲಕನೆ ಅಮ್ಮ ಪನ್ಲಕನೆ ರಡ್ನೇ ಕಟ್ಟಿಲಾದ ಮೆರೆದು ಭವಿಷ್ಯತ್ ಕಾಲಡು ಮಾತ ಭಕ್ತ ಜನಗಳ ಇಷ್ಟಾರ್ಥ ಸಿದ್ಧಿಯಾತ್ಮ ಕ್ಷೇತ್ರ ಆತ್ಮಕ ಆ ಅಪ್ಪೆ ಮಾತ ಭಕ್ತರಿಗ ಸದ್ಭಕ್ತರಿಗಲ ಈ ನಮ್ಮ ಟಿವಿದ ಮುಖಾಂತರವಾದ ಅನುಗ್ರಹ ಮತ್ತು ಕೊರಡು ಪನ್ಪಲಕ ಎಂಗ್ಲೊಂದು ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ಚಾಂದಿನಿ ಕೋಲಿವಾಡ ಒಂದೆತ್ತ 40 ವರ್ಷದ ಮಲ್ಲ ಕಜ್ಜಾಯದ ಈ ಗೌಜಿಗೆ ನಿಕಲಿನ ಮಾತೆರೆಲ್ಲ ಮೋಕೆಡು ಎತ್ಕೊನುವ ಶ್ರೀ ಗಣಪತಿ ಪುನರ್ ಪ್ರತಿಷ್ಠೆ ಬೊಕ್ಕ ಅಪ್ಪನ ವಿಗ್ರಹವು ಬೆಳ್ಳಿದ ಕವಚ ಸಮರ್ಪಣೆ ಮಲ್ಪನಂಚಿನ ಈ ಕಾರ್ಯಕ್ರಮ ಕಾನೆಡ್ದಿಂಚಿ ಸಾಮೂಹಿಕ ಪ್ರಾರ್ಥನೆ ಪ್ರಾಕಾರ ಬಳಿ ತೋರಣ ಮುಹೂರ್ತ ರಂಗ ಪೂಜೆದ ಬೊಕ್ಕ ಒಂಜಿ ಈ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಇತ್ತೆ ಬರೋದಿಲ್ಲ ಬಂದೊಲೆ ನಿಕುಲು ಮಾತ ತುಯ್ಲೆಕನೆ ಬಾರಿ ಪೊರ್ಲುದ ಒಂಜಿ ಸಾಂಸ್ಕೃತಿಕ ನೃತ್ಯ ವೈಭವನ ನಿಕುಲು ನೆಟ್ಟ ತುಯ್ಯಾರು ಇತ್ತ ನಮ್ಮ ನೇರವಾದ ಸಭಾ ಕಾರ್ಯಕ್ರಮಗೂ ಅಂಚಿ ಪೋಂದುಲ್ಲ ಬಂದೊಲೆ 1972 ಅಪ್ಪೆ ಭ್ರಮರಾಂಬಿಕೆ ನೆಲೆಯಾದ ಉಂತಿನಂಚಿನ ಪವಿತ್ರ ಕ್ಷೇತ್ರ ಕಟೀಲಿದ ಪ್ರಧಾನ ಅರ್ಚಕರೈನಂಚಿನ ಗೋಪಾಲಕೃಷ್ಣ ಅಸ್ರಣ್ಯರು ಅಪ್ಪನ ಪ್ರಾರ್ಥನೆ ಮಲ್ತದು ಅಲ್ತ ಗಂಧ ಪ್ರಸಾದನ ಕನತದು ಸ್ಥಾಪನೆ ಮಲ್ತಿನಂಚಿನ ಒಂಜಿ ಕ್ಷೇತ್ರ ದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಕೋಲಿವಾಡ 5 ಬೊಕ್ಕ 2013 ಅವ್ಯ ಅಸ್ರಣ್ಯರ್ನ ಮಗೆ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರ್ನ ದಿವ್ಯ ಅಸ್ತೊಡು ಜೀರ್ಣೋದರ ಆದ ಬ್ರಹ್ಮಕಳಸ ಆದ ಪವಿತ್ರವಾಯಿನಂಚಿನ ಒಂದು ಶ್ರದ್ಧಾ ಕೇಂದ್ರ ನಮ್ಮ ದುರ್ಗ ಪರಮೇಶ್ವರಿ ದೇವಸ್ಥಾನ ನಿರಂತರವಾದ ಪ್ರತಿ ಅಂಗಾರೆಲ್ಲ ಅನ್ನದಾನ ದೇವರನ ಪೂಜೆ ಭಜನೆ ಅಂಚನೆ ವರ್ಷಂ ಪ್ರತಿ ನವರಾತ್ರಿ ಉತ್ಸವ ವಾರ್ಷಿಕೋತ್ಸವ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಹಳದಿ ಕುಂಕುಮ ಇಂಚಿನ ಮಾತ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡತೊಂದು ನಂಬಿ ಭಕ್ತರಿಗೆ ಇಂಬು ಕೊರ್ಪಿನ ಕಾರಣಿಕ ಕ್ಷೇತ್ರ ಮುಲ್ಪದ ಆಸುಪಾತದ ಜನಕುಲ್ನ ಶ್ರದ್ಧಾ ಕೇಂದ್ರ ಬಂಪಿನ ಪುದರ ಪಡೆಯೊಂದಿನಂಚಿನ ಒಂದು ಕ್ಷೇತ್ರ ನಮ್ಮ ದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಬಂದುಲೆ ನಮಕ್ ಮಾತ ತಿರಿಲೆಕ್ಕ ನಮ್ಮ ಆರಾಧನೆ ಮಲ್ಪನಂಚಿನ ದೇವಿ ಅಪ್ಪೆ ದುರ್ಗ ಪರಮೇಶ್ವರಿಲ ಓರ್ತಿ ಸ್ತ್ರೀ ಈ ದೇವಸ್ಥಾನನ ಸಾರಥ್ಯನ ವಹಿಸೊಂದಿನಾರಲ್ಲ ಮಹಿಳೆ ಐತ ಕುಸುಮ ಭೋಜಶೆಟ್ಟಿ ಆರೇನ ಮುಂಜಿ ಸಾರಥ್ಯ ಅಂಚನೆ ಪುದರ ಪಡೆತಿನಂಚಿನ ಅರ್ಚಕರಿಗೆ ಪ್ರಸಿದ್ಧ ಒಂಜಿ ಹಿನ್ನೆಲೆಡ್ದು ವೈದ್ಯನಂಚಿನ ಸಾಂತಿಜ ಸುಬ್ರಹ್ಮಣ್ಯ ಭಟ್ಟರ್ನ ಒಂಜಿ
ಧಾರ್ಮಿಕ ವೈದಿಕ ಪರಂಪರೆದ ಒಂಜಿ ಆ ಪೂಜಾ ಪದ್ಧತಿ ಅಮ್ಮನ ಸಾರಥ್ಯ ಭಟ್ರನ ಒಂಜಿ ಆ ವೈದಿಕ ಪಾರಂಪರ್ಯ ಒಂದು ಮಾತ ಸೇರಿದು ಕ್ಷೇತ್ರದ ಕಲೆ ಒಂಜಾತ ಹೆಚ್ಚಾತನ ಪನ್ಪಿನವೇನು ಈ ಸಂದರ್ಭಗಳು ಪನರೆತ್ತೆರಿಯೋನ್ವ ಬಂದುಲೆ ಇತ್ತೆ ಯಾನು ನೇರವಾದ ಈ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ದಂಚಿ ಪೋಂದಿಲ್ಲ. ಅಂಚನೆ ಕ್ಷೇತ್ರದ ಪ್ರಧಾನ ಅರ್ಚಕರ ಸುಬ್ರಹ್ಮಣ್ಯ ಭಟ್ ಮೇರೆಗಳ ಅಮ್ಮ ಗೌರವ ಮಲ್ಪೋಡು. ಸುಬ್ರಹ್ಮಣ್ಯ ಭಟ್ರು ಶ್ರೀ ಕ್ಷೇತ್ರದ ಅರ್ಚಕರಾದುಲ್ಲೇರು. ಬ್ರಾಹ್ಮಣ ಪುರುಷೋತ್ತಮ ಪನ್ಪೇರು ಒಲ್ಪಲ ನಮ್ಮ ತುಳುನಾಡದಕ್ಕಳು ಬ್ರಾಹ್ಮಣರಿಗೆ ಸುರುಕು ಮರ್ಯಾದೆ ಕೊರ್ಪನಕಲು ಅಂಚಾದ ಭಟ್ರನಕ್ಲೇನು ಸುರುಕು ನಮ್ಮ ಗೌರವ ಮಲ್ತೊಂದುಲ್ಲ. ಇನ್ನಿತ ಈ ಸಮಾರಂಭದ ಗುರುಕರ್ಮೆ ವಹಿಸೊಂದಿನಾರು ಶ್ಯಾಮ್ ಎನ್ ಶೆಟ್ರು ಬಹುಶಃ ಪರಿಚಯ ಮಲ್ತು ಕೊರಡೊಂದಿಜ್ಜಿ ಪ್ರತಿಷ್ಠಿತ ಬಣ್ಸ್ ಅಸೋಸಿಯೇಷನ್ ಮುಂಬೈ ಮುಂದೆತ್ತ ಅಧ್ಯಕ್ಷರಾದ ಕೆಲಸ ಮಲ್ತದಿನಾರು. ನಿಖಲಿಗೆ ಮಾತ ಗೊತ್ತಿಪ್ಪು ಅವಳೇ ನನ್ನ ಹೆಂಡತಿ ಅನಂತಾಂಕನ ಬಾರಿ ಪ್ರಸಿದ್ಧ ಪಡೆಯನಂತಿನ ಒಂಜಿ ಚಲನಚಿತ್ರ ಐತಲ ಒಂಜಿ ಆರು ಒಂದಕ್ಕಾದ ಪ್ರೊಡ್ಯೂಸರ್ ಆದ ನಿರ್ದೇಶಕರಾದ ಪ್ರೊಡ್ಯೂಸರ್ ಆದ ಆರು ಅವಿನ ತಯಾರು ಮಲ್ತದಿತ್ತೇರು. ಅಂಚನೆ ಕ್ಯಾಟರಿಂಗ್ ಬಿಸ್ನೆಸ್ ಎಲ್ಲ ಉಳ್ಳೇರು ಆರೆಲ್ಲ ಅಮ್ಮ ಪುಷ್ಪಗುಚ್ಛದ ಗೌರವ ಕೊರದು ಅಭಿನಂದನೆ ಮಲ್ಪೊಡು ಏನೊಂದಿಲ್ಲ. ವೇದಿಕೆಡು ಆದಿಶಕ್ತಿ ಕನ್ನಡ ಶಾಲೆ ಅಂಚನೆ ಕನ್ನಡ ಆದಿಶಕ್ತಿ ಕನ್ನಡ ಸಂಘದ ಅಧ್ಯಕ್ಷರು ಗುರುಕಾರ್ಲು ಶಿವಂತೂರು ಶಂಕರ್ ಶೆಟ್ರು ಉಳ್ಳೇರು. ತಾನ ಪರಿಸರಡು ಏಕೈಕ ಕನ್ನಡ ಶಾಲೆ ಸುಮಾರು 300 ಜೋಕುಲು ಅವಲ ನಮ್ಮ ಒಂಜಿ ಪಜಿ ಗ್ರಾಮೀಣ ಪ್ರದೇಶದ ನಮ್ಮ ಇನಿ ಕೋಡೆಡ ನಂಗೆ ಗೊತ್ತುಂಡು ಮಾತಾ ಜೋಕುಲ್ನ ಇಂಗ್ಲೀಷ್ ಮೀಡಿಯಂ ಪೋಪೇರು ಅಂಚಿನ ಪೊರ್ತುಡು ನಮ್ಮ ಜೋಕುಲು ಕನ್ನಡ ಮೀಡಿಯಂ ಪೋಪೇರು ಅಂಚಿನ ಜೋಕುಲ್ನ ಒಂಜಿ ಶಾಲೆನ ನಡಪವನ ಉಸ್ತುವಾರಿನ ಶಿವಂತೂರು ವಹಿಸೊಂದಿರು ಆರಿನ ಗೌರವ ನಮ್ಮ ಮಲ್ಪೊಡೊಂದು ಏನೊಂದಿಲ್ಲ. ಬಂದರೆ ನಾನವರಿಗೆ ವೇದಿಕೆ ನಂಚಿನ ಅತಿಥಿ ನಮ್ಮ ರಾಯನಂಚಿನ ದಯಾನಂದ್ ಪೂಜಾರಿ ಕಲ್ವ ಬಿಲ್ಲವರ ಅಸೋಸಿಯೇಷನ್ ಒಂದೆಟ್ಟು ಆರು ಮಲ್ತಿನ ಕ್ರಿಯಾಶೀಲ ಒಂಜಿ ಕೆಲಸವನ್ನು ತೂದು ಪ್ರತಿಷ್ಠಿತ ಸಂಸ್ಥೆ
ಮುಂಬೈದ ಬಿಲ್ಲವರ ಅಸೋಸಿಯೇಷನ್ ಅಲ್ಪ ಪೂರ ಮುಂಬೈದಾರಿಗೆ ಒಂಜಿ ಸಾಂಸ್ಕೃತಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಮಲ್ದೇರಿ ಆರೆಲ್ನ ಯಾನ್ ಎಸ್ ಪೂಜಾರಿ ಪುಷ್ಪಗುಚ್ಛ ಕೊಡ್ದು ಗೌರವ ಮಲ್ಪಡೋದು ಕೇನೊಂದಿಲ್ಲ. ಎಸ್ ಪೂಜಾರಿ ಈ ಕ್ಷೇತ್ರದ ಸಮಿತಿದ ಅಧ್ಯಕ್ಷರು. ಬಂದುಲೆ ಅಂಚನೆ ಹರಿಶ್ಚಂದ್ರ ಶೆಟ್ಟಿ ಉಲ್ಲೇರು ತಾಣ ಬಣ್ಸದ ಸಮಿತಿದ ಆಡಳಿತ ಮಂಡಳಿದ ಸದಸ್ಯರು ಈ ಕ್ಷೇತ್ರಗೂ ಸದಾ ಒಂಜಿ ಬೆರಿಸಾಯ ಕೊರಪುನಾರು ಆರೆಲ್ಲ ಯಾನ ಎಸ್ ಗೌರವ ಮಲ್ಪಡೊಂದು ಕೇನೊಂದುಲ್ಲ. ಹರಿಶ್ಚಂದ್ರ ಶೆಟ್ಟಿ ವೇದಿಕೆಡ್ ರೇವತ್ತೆಕ್ಕ ಉಲ್ಲೇರು ತಾಣೆ ಬಣ್ಸ್ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಶ್ರೀ ಶತ್ರುಗು ಎದಲ ಬೆರಿಸಾಯ ಮಲ್ಪನಾರು ಖ್ಯಾತ ಜಾನಪದ ಕಂಬಳ ಓಟದ ಒಡಾಯರಾದಿತ್ತಿನಂಚಿನ ಕಾಡಬೆಟ್ಟು ನಾರಾಯಣ ರೈಕಲ್ನ ಪುತ್ರಿಯಾರು ಅರೆಗಿಲ ಅಮ್ಮ ಪುಷ್ಪಗುಚ್ಛದ ಗೌರವ ಕೊಡ್ದು ಗೌರವ ಮಲ್ಪಡೊಂದು ಕೇನೊಂದು. ಅಂಚನೆ ವೇದಿಕೆಡು ಆರತಿ ಕೌಲೇರ್ ಆರತಿ ಯೋಗೀಶ್ ಶೆಟ್ಟಿ ಆರ್ಲ ತಾಣೆ ಬನ್ಸ್ ಅಸೋಸಿಯೇಷನ್ ದ ಮಹಿಳಾ ವಿಭಾಗದ ಮಾಜಿ ಕಾರ್ಯಾಧ್ಯಕ್ಷರು ಎಡ್ಡೆ ನೃತ್ಯಗಾರ್ತಿ ಈ ಕ್ಷೇತ್ರಗೂ ಸದಾ ಬೆರಿಸಾಯ ಕೊಡ್ತಿನಾರು ಆರೆಲ್ಲ ಅಮ್ಮ ಗೌರವ ಮಲ್ಪಡೊಂದು ಯಾನ ಕೇನೊಂದುಲ್ಲ. ಬಂದುಲೆ ವೇದಿಕೆಡು ಗೋಡಬಂದರ್ ಕನ್ನಡ ಅಸೋಸಿಯೇಷನ್ ಹೊಂದಿತ್ತ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ಆದಿಪ್ರಂಚನ ಪ್ರತಿಭಾ ಆನಂದ ಶೆಟ್ಟಿ ಉಲ್ಲೇರು ಈ ಕ್ಷೇತ್ರಗೂ ಸದಾ ಸಹಕಾರ ಕೊರ್ಪುನಾರು ಅಮ್ಮ ಆರೆಲ್ನ ಗೌರವ ಮಲ್ಪಡೊಂದು ಕೇನೊಂದುಲ್ಲ. ಬಂಧುಲೇಡಿಗೆ ಅತಿಥಿ ಗಣ್ಯರಿಗೆ ಗೌರವ ಮಲ್ಪನ ಒಂಜಿ ಕೆಲಸ ಆಂಡ್ ನಮ್ಮ ಈ ವೇದಿಕೆಡು ರಡ್ ಸನ್ಮಾನ ಕಾರ್ಯಕ್ರಮ ನಡಪರಂಡು ಬಂದಲೆ ನಮಕ್ ಮಸ್ತ್ ಕೋಡಿ ನಮ್ಮ ಜನಕುಲೆಗೆ ಸನ್ಮಾನ ತಿಕ್ಕೊಂಡು ಆಂಡ ಈ ಸನ್ಮಾನ ಒಂಜಿ ಬೇತನ ಮುನಿದ ಬಂದುಲೆ ದಿನೇಶ್ ಕಂಕನಾಡಿ ಇನ್ನಿತ ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ದೆತೊನರೆ ಅವಾರ್ಡ್ ಆದ್ ಊರುರ್ದು ಬೈದೇರು ನಂಗೆ ಮಾತ ಗೊತ್ತುಂಡು ಕುಸಲ್ದ ಪರಬೆ ಪನ್ಪಿನ ಆ ನಾಟಕ ಬಾರಿ ಪುದರ್ ಪಡೆತಿನ ನಾಟಕ ಆ ನಾಟಕನು ಬರೆತಿನಾರು ದಿನೇಶ್ ಕಂಕನಾಡಿ ಅವತ್ತ ಒಂದೆ ಸುಮಾರು 14 ನಾಟಕನಾರು ಬರೆತೇರು ಇತ್ತೆ ವಿಶ್ವ ಹಿಂದೂ ಪರಿಷತ್ ಉಂದೆತ್ತ ಒಂಜಿ ನೇತರ ಅದು ಊರುಡು ಆರೇನು ಐಟ್ ತೊಡಗೈಸದರು ಅಂಚಿನ ಒಂಜಿ ನಾಟಕಕಾರೆ ಕಲಾವಿದೆ ದಿನೇಶ್ ಕಂಕನಾಡಿನ ಇನಿ ನಮ್ಮ ಗೌರವ ಮಲ್ಪ ಅಂಚಿನ ಇನಿತ ನಾಟಕಲ 6ನೇ ರಚನೆದ ನಾಟಕ
ಯಮುನಾ ದಾನೆ ನಮೂನೆ ಪನ್ಪಿನ ನಾಟಕಲ್ನ ಬರೆತಿನಾರು ಮೇರೆ ಆರೇನೆ ಯಾನ ಅಮ್ಮ ಅಂಚನೆ ಮುಲ್ಪೈತಿನ ಗಣ್ಯರು ಅಂಚನೆ ಭಟ್ರನ ಕಲೆಡ ಆರೇನ ಗೌರವ ಮಲ್ಪೊಡೊಂದು ಯಾನಕ್ಕೇನೊಂದುಲ್ಲ ಆರೇನ ಪರಿಚಯನು ಸಂಘಟಕ್ಕೆ ಸತೀಶ್ ಎರ್ಮಾಲು ಮೇರು ಮಲ್ತುಕೊರೊಡೊಂದಕ್ಕೇನೊಂದು ಕಲಾಭಿಮಾನಿ ಬಂಧುಲೆ ಸುಮಾರು 30 ವರ್ಷದ ನಂಟು ರಂಗಭೂಮಿ ಬೊಕ್ಕ ದಿನೇಶ್ ಕಂಕನಾಡಿಗ ಶ್ರೀಯುತ ಬಾಲಕೃಷ್ಣ ಭಂಡಾರಿ ಬೊಕ್ಕ ಶ್ರೀಮತಿ ಪದ್ಮಾವತಿ ಭಂಡಾರ್ಲೆನ ಸುಪುತ್ರ್ಯಾದ ಪುಟ್ಟಿನಾರು ಮೇರು ಎಲ್ಲಿಯ ಪ್ರಾಯುಡೆ ರಾಷ್ಟ್ರ ಪ್ರೇಮನು ಮೈಗೂಡಿಸ ಒಂದು ಬತ್ತಿನಾರು ವಿಶ್ವ ಹಿಂದೂ ಪರಿಷತ್ ನಾಗುರಿ ಪ್ರಖಂಡದ ಗೌರವ ಅಧ್ಯಕ್ಷರಾದ ಸೇವೆ ಮಲ್ತೊಂದುಲ್ಲೇರು ಕಣ್ಣೀರ ದಾರೆ ಪನ್ಪಿನ ಬೊಚ್ಚಲ ನಾಟಕದೊಟ್ಟುಗು ಮೇರು ರಂಗಭೂಮಿಗೆ ಜತ್ತೇರು ರಂಗಭೂಮಿಗೆ ಒಟ್ಟುಗು 14 ವಿಶೇಷ ಶ್ರೇಷ್ಠ ನಾಟಕಗಳನ್ನು ಮೇರು ಕೊಡ್ತೇರು ಐಟು ಕುಸಲ್ದ ಪರಬೆ ಸಾವಿರೋರ್ಲ ಮಿತ್ತು ಪ್ರದರ್ಶನ ಪಡೆದಿನ ನಾಟಕ ಅಂತ ಪಂಡ್ರೆ ನಮಗೆ ಮಸ್ತ್ ಖುಷಿ ಆಪುಂಡು ಅಂಚೆನೆ ಐತ ಒಟ್ಟೊಟ್ಟುಗು ಅಲೆಗಿನಿ ಶನಿವಾರ ಒಕ್ಕೇಲು ಮಾಸ್ಟ್ರು ಮನಿ ಪೂಜೇರು ದಿಸೆಟುಂಡು ಕಿಸೆಟಿಜ್ಜಿ ಅಂಚೆನೆ ಇಂಚಪ್ಪ ಮಸ್ತ್ ಪ್ರಸಿದ್ಧಿ ಪಡೆಯನಂಚಿಂದ ಯಮುನಾ ದಾನೆ ನಮೋನೆ ಬೊಕ್ಕ ಬಲಿಪು ವಿಠಲ ಬಲಿಪು ಮಸ್ತ್ ಪ್ರಸಿದ್ಧಿಗೆ ಬೈದ ನಾಟಕ ಆಸರೆ ಕಲಾವಿದರು ಪನ್ಪಿನ ತಂಡೋನು ಕುಡ್ಲಾಡು ಕಟ್ಟದು ಅವು ಎತ್ತೋ ಹೊಸತ್ ಕಲಾವಿದರನ್ನು ತಯಾರು ಮಲ್ತದು ರಂಗಭೂಮಿಗೂ ಕೊರ್ತಿನ ಹಿರಿಮೆ ಅವು ಮೆರ್ನ ಖಂಡಿತ ಕಲಾವಿದರನ್ನು ಗೌರವಿಸೋಣ ನಮ್ಮ ಕರ್ತವ್ಯ ನಾಟಕ ರಚನೆ ಏತು ಬಂಗನ ಆತನವಿನ ನಿರ್ದೇಶನ ಮಲ್ಪನ ರಂಗಭೂಮಿಗೆ ಓಡಾದು ತನ್ನ ಜೀವನನೇ ಮುಡಿಪಾಯಿನಂಚಿನ ಒಂಜಿ ಕಲಾವಿದನ ಒಂಜಿ ಪವಿತ್ರವಾಯಿನಂಚಿನ ಇನಿತ ವೇದಿಕೆಡು ಗೌರವ ಮಲ್ಪರ ನಂಕ ಮಾತ ಬಾರಿ ಅಭಿಮಾನ ಆಪುಣ ಬಂದುಲೆ ಸನ್ಮಾನ ಪತ್ರದ ಒಟ್ಟುಗು ಶಾಲುನು ಪುದೆತದು ಪುಷ್ಪಗುಚ್ಚರದ ಗೌರವನು ಕೊರ್ದು ಮಾತ ಗಣ್ಯರ್ಲ ಅಂಚನೆ ಅಮ್ಮಲ ಸೇರ್ದೀನಿ ಗೌರವ ಮಲ್ತೊಂದುಲ್ಲೇರು ಓಲು ಭಜನೆ ಎತ್ತಂಡಲ ಆರ್ನ ಒಂಜಿ ಪೂರ ತಂಡೋನು ಪತ್ತೊಂದು ಪೋಪಿನಂಚಿನ ಶಂಕರ ಮೂಲ್ಯರು ಬಹುಶಃ ಕೋಡೆ ಮುಟ್ಟಲಾರೆಗೆ ಎಂಕುಲು ಗೌರವ ಮಲ್ಪ ಒಂದು ಗೊತ್ತುಜ್ಜಿ ಆಂಡಲ ಎಂಕಲ್ನ ಅಮ್ಮ ಪಂತಿನ ಆ ಒಂಜಿ ಪಾತೆರೆಗೂ ಒಪ್ಪಿಗೆ ಕೊರ್ದು ಹಾಕಲು ಆರೆ ಈ ಒಂಜಿ ಇತ್ತೆ ಅಲಂಕಾರ ಮಲ್ತೊಂದಿರು ಆರೇನು ಗೌರವ ಮಲ್ಪುಡು ಅಂಚನೆ ಎರ್ಮಾಲ ಅರ್ನ ಒಂಜಿ ಸರ್ಮಾಲ ಪತ್ರನು ಓದೋಡು ಶ್ರೀಯುತ ಶಂಕರ್ ಬಿ ಮೂಲ್ಯರು ಶ್ರೀ ಬಚ್ಚ ಮೂಲ್ಯ ಅಂಚನೆ ಶ್ರೀಮತಿ ಬೀಚು ಮೂಲ್ಯ ಮೊಗಲ್ನ ಸುಪುತ್ರ್ಯಾದ ಬೆಳ್ಳಂಪಳ್ಳಿ ಕುಕ್ಕಿಕಟ್ಟೆ ಪೆರುಡೂರು ಮುಲ್ಪ ಪುಟಿಯರು ಅವೇತು ಕನೋಕ್ಲೇನು ತನ್ನ ಜೋಲಿಗಡೆ ಜಿಂಜಾವುದು ಉದರ ಪೋಷಣೆಗೋಸ್ಕರ ಮುಂಬೈದ ಊರುನು ಬತ್ತು ಸೇರಿನಂಚಿಂದ ಶಂಕರ್ ಬಿ ಮೂಲ್ಯರು ಮುಲ್ಪ ಮಸ್ತ್ ಹೋಟೆಲ್ ಕ್ಯಾಂಟೀನ್ ಬೆಂದಿದು ಅಂಚನೆ ಇನಿತ ದಿನ ಉರಿ ಉದ್ಯಮಿ ಆದುಲ್ಲೇರು ಅಂಚನೆ ಐತ ಒತ್ತೊಟ್ಟುಗು ಕೊಡುಗೈದಾನಿ ಆದುಲ್ಲೇರು ಮೇರು ಕುರ್ಲಾಡು ಒಂಜಿ ಜ್ಯೂಸ್ ಸೆಂಟರ್ ನಡಪೊಂದುಲ್ಲೇರು ಆಂಡಲ ಐತ ಒಟ್ಟೊಟ್ಟುಗು ಮಸ್ತ್ ಭಜನಾ ಪ್ರಿಯರು ಅವೇತೋ ಸಂಘ ಸಂಸ್ಥೆಡು ನಿಸ್ವಾರ್ಥವಾದ ಭಜನಾ ಸೇವೆನ ಮಲ್ತೊಂದಿತ್ತಿನಾರು ಅಂಚನೆ ಭಜನದ ಕಾರ್ಯಕ್ರಮ ತಂಡ ಅವು ಏತೋ ದೂರ ಮುಟ್ಟಲ ಆರು ತನ್ನ ಸ್ವಂತ ಕಿಸೆಟ್ ಹಿಡ್ದು ಖರ್ಚು ಮಲ್ತೊಂದು ಪೊಪ್ಪೇರು ಅರ್ನ ಮುಂಬೈಡ್ ಸುಖಿ ಸಂಸಾರ ಅರ್ನ ಒಟ್ಟುಗು ಅರ್ನ ಧರ್ಮಪತ್ನಿ ರತ್ತಿ ಶಂಕರ್ ಮೂಲ್ಯ ಅಂಚನೆ ಮಗೆ ರಂಜಿತ್ ಅಂಚನೆ ಮಗಲು ರಜನಿ ಮಗಲೊಟ್ಟುಗ್ದ ಪೊರ್ಲ ಗಂಟದ ಒಂಜಿ ದೇವಸ್ಥಾನ ಅಥವಾ ಒಂಜಿ ಧಾರ್ಮಿಕ ಸಂಸ್ಥೆ ಅಥವಾ ಒಂಜಿ ಸಂಘ ಮಲ್ಪುನ ಮಲ್ಲೆತ್ ಆ ಸಂಘ ಎಂಚಿನ ಮಲ್ತಂಡು ಏತು ವರ್ಷ ಮುಟ ಸಾಧನೆ ಮಲ್ತದು ಸೇವೆ ಮಲ್ತದು ಯಶಸ್ಸು ಪಡೆತಂಡು ಪಣ್ಪುನಂಚಿತ್ತಿನ ವಿಚಾರ ಮರಿಯಲ್ಲದ ಸಮಯಡು ಈ ನಾಯಿಗೋಡೆ ಪಣ್ಪೇರು ಲಾಂಬು ಅಂಚೆಲ್ಲಕ್ಕೊಂದು ಪೋಯಿನಲ್ಕ ಎತೋ ಸಂಸ್ಥೆಗಳು ಆಪ ಪೋಪ ನಮ್ಮ ತೂಪ ಬೊಂಬೈ ಅಂಡ ಆ ಸಂಸ್ಥೆ ನಿರಂತರವಾದ ಕೆಲಸ ಮಲ್ಪೊಡುಂದ ಅಂಡ ಐಕ್ ನಿಜವಾಂಚಿತ್ತಿನ ಆಂತರಿಕವಾಂಚಿತ್ತಿನ ಸೇವೆ ಮಲ್ಪುನಂಚಿತ್ತಿನ ಆ ಶ್ರದ್ಧೆ ಮಾನಸಿಕವಾಂಚಿತ್ತಿನ ದೃಢತೆ ಧೈರ್ಯ ಒಂದು ಮಾತ ಇತ್ತು ದಾಂಡ ಮಾತ್ರ ಆ ಸಂಸ್ಥೆಗೆ ಒಂಜಿ
ಯಶಸ್ಸು ಬರ್ಪುನು. ಮನುಷ್ಯನ ಆಯುಷ್ಯ ಜಾಸ್ತಿ ಒಂದು ಬೋಪನಿಗೆ, ನಮ್ಮ ವೃದ್ಧಾಪ್ಯದಡೆಗೆ ಒಂದು ಬೋಪ. ಸಂಸ್ಥೆಗೆ ಆಯುಷ್ಯ ಜಾಸ್ತಿ ಆನಂದ ಅಂಡ ಅವು ನನ್ನ ಗಟ್ಟಿ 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 ಅವೊಂದು ಬೋಪಿನ. ಮನುಷ್ಯಗೆ ಆಯುಷ್ಯ ಜಾಸ್ತಿ ಆನಂದ ಅಂಡ ಆಯೆ ಕಡಿಮೆ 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 ಶಕ್ತಿ ಆಗಿಪ್ಪುಂಡು. ಆಂಡ ಸಂಸ್ಥೆಗೆ ಜಾಸ್ತಿ ಆಯುಷ್ಯ ಆನಂದ ಅಂಡ ಅವು ಹೆಚ್ಚು ಹೆಚ್ಚು ಶಕ್ತಿಯುತವಾದ ಬೊಳೆ ಉಂಡು ಬಾಳುಂಡು ಒಂದು ಅರ್ಥ. ನನಾತ್ ಮಲ್ಲ ಜವನೆ ಅದು ಎಡ್ಡೆ ಕೆಲಸ ಮಲ್ಪನ ಚಿತ್ತನ ಶಕ್ತಿ ಐಕೆ ತುಂಬುಂಡು ಬಣ್ಪನ ಚಿತ್ತಿನ ಒಂದು ನಮ್ಮ ಶಾಸ್ತ್ರದ ಅಭಿಪ್ರಾಯ. ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನೇಕ ಭಕ್ತರು ನಮ್ಮ ಒಂಜಿ ನಮ್ಮ ಪರಿಚಯ ಉಳ್ಳಿರು ಆಗಲು ಈ ಒಂಜಿ ಕಾರ್ಯಕ್ರಮಗೂ ವಿಶೇಷವಾದ ಕಾರ್ಯಕ್ರಮಗೂ ಈ ಆಶೀರ್ವಾದ ಮಲ್ಪರೆ ಬರೋಡು ಬಣ್ಣ ನೆಟ್ಟೆ ತಾಣದ ಆದಿಶಕ್ತಿ ಅಂಚನೆ ಕೆಲವು ಸಂಘ ಸಂಸ್ಥೆಗಳಿಗೆ ಸಂಸ್ಥೆಗಳಿಗೆ ಹೆಚ್ಚಿನ ಅಂಶ ಯಾನು ಬೈದೆ. ಈ ಒಂಜಿ ವಿಶೇಷವಾಗಿ ಚಿತ್ತನ ಶುಭ ಸಂದರ್ಭಡು 45ನೇ ವರ್ಷದ ಈ ಒಂಜಿ ವಿಶೇಷ ಪೂಜಾ ಕಾರ್ಯಕ್ರಮದ ಈ ಒಂಜಿ ಸಂದರ್ಭಡು ಧಾರ್ಮಿಕವಾಗಿ ಚಿತ್ತನ ರಡ್ಡು ಪಾತ್ರ ದೇ ಬಣ್ಣಗ ಧರ್ಮಕ್ಷೇತ್ರ ಬಣ್ಣಗ ಧಾರ್ಮಿಕ ಸಭೆ ಬಣ್ಣದ ಅಂಡ ಧರ್ಮದ ವಿಶೇಷವಾಗಿ ಚಿತ್ತನ ಆ ಒಂಜಿ ಅಲ್ಪ ಅವು ಆಶೀರ್ವಚನ ಪಾತೆರ ಪಂಪನ ಚಿತ್ತನ ಖಂಡಿತವಾದ ಬೋಡು. ಸಭೆತ ನಿಜವಾದ ಆತ್ಮಸ್ವರೂಪನೇ ಜ್ಞಾನಾದೇವಹಿ ಕೈವಲ್ಯಂ ತೆರಿಯುವನೇ ದೇವರಿಗೆ ಮಲ್ಲ ಪೂಜೆ. ನಮ್ಮ ಏತೇ ಅಲಂಕಾರ ಮಲ್ಪಡು, ಏತೇ ಆರಾಧನೆ ಮಲ್ಪಡು, ಏತೇ ಪೂಜೆ ಮಲ್ಪಡು, ಏತೇ ರಥೋತ್ಸವ ಬಲಿ ಇತ್ಯಾದಿ ಎಂಚಿನೇ ಮಲ್ಪಡು, ಏತೇ ಅನ್ನದಾನ ಎಂಚಿನದ ದೇವಸ್ಥಾನ ಮಲ್ತಂದಾಂಡಲ ಭಗವಂತಗೆ ಪ್ರೀತಿ ಆಪುನ ಜಿತ್ತಿನ ಮಲ್ಲ ಪೂಜೆ ಪಂಡಗ ದೇವರನ್ನ ಪರಿಪೂರ್ಣ ತೆರಿಯೋಣ್. ದೇವರನ್ನು ಪರಿಪೂರ್ಣ ನಮ್ಮ ತೆರಿಯೋಂಡಾಂಡ ಮಹಾತ್ಮ್ಯ ಜ್ಞಾನ ಭಗವಂತನ ಸರ್ವೋತ್ತಮತ್ವ ಮಾತೆರಡದಲ ಮಲ್ಲಾಯಿ ಆಯಡ್ದು ಮಿಗಿಲಾದ ಎನ್ನವೂ ಕೆಲಸಲ ನಡಪುಜಿ ಎರಟ ಏತೇ ಅಧಿಕಾರ ಇಪ್ಪಡು, ಏತೇ ಸಂಪತ್ತಿ ಇಪ್ಪಡು, ಜಾತಿಡು ಕುಲೋಡು ಗೋತ್ರೋಡು ಗುತ್ತುಡು ಗತ್ತಡು ವೈಟಿಯಾನ ಏತು ಮಲ್ಯಾದಿಪ್ಪಡು ಅವು ಅಶಾಶ್ವತ ಪೂರ ಭಗವಂತನ ಪ್ರೇರಣೆ ಹಿಡ್ದ ಅವ್ರಿಗೆ ಆಪುಣು ಬಣ್ಣ ಚಿತ್ತನ ಈ ಜ್ಞಾನ ತೆರಿನಿಂದ ಅಂಡ ಅವು ದೇವರಿಗೆ ಮಲ್ಪನ ಚಿತ್ತನ ಮಲ್ಲ ಪೂಜೆ. ಈ ಶಕ್ತಿಲೇ ಎಂಕ್ಲೇನು ಈ ಎಂಕ್ಲ ಭಕ್ತಿ ಅಕ್ಕಳು ಶಕ್ತಿ ಕೊಡ್ನಿಟ್ಟ ಆತರ ಎಂಕ್ಲು ಈ ಶಾಲೆಲ್ಲ ನಡಪ ಇನ್ನು ಕರ್ನಾಟಕ ದಿಕ್ಕಂದ್ರೆ 300 ಜೋಕುಲು ಎಂಕಲ್ ಶಾಲೆ 300 ಜೋಕುಲು ಕನ್ನಡ ಭಾಷೆ ಕಲ್ತಂದಲ್ಲ ಅಂಚೆ 14 ಟೀಚರ್ನಕ್ಲಿಲ್ಲ ಎಂಕ್ಲಿಗೆ ಸರ್ಕಾರದ ತಂಬಳ ಬರೋದುಂಡು ಅವು ಐಟ್ರ ಹತ್ರ ಎಂಕ್ಲಿಗೆ ಕನ್ನಡ ಬೇತ ಭಾಷೆಗೆ ಪೋರೆಲ್ಲ ಸಾಧಿಜ್ಜಿ. ಅದೇ ರೀತಿ ಮಾತೃದೇವಭಾವ, ಪಿತೃದೇವಭಾವ, ಗುರುದೇವಭಾವ, ಬ್ರಾಹ್ಮಣ ದೇವಭಾವ ಅಂದ ಎಂಕಲ್ನ ಊರುಡು ದುಂಬು ಕಲ್ಪ ಅಂತಾರೆ. ಅವೇ ರೀತಿ ಯಾನ್ ಮನಪೂರ್ವಕಾದ ಇನ್ನು ನಮ್ಮೊಂದುಲ್ಲ ಮಾತಾ ಪಿತೃಗಳನ್ನ ಗುರುನ ಬ್ರಾಹ್ಮಣರನ್ನ ಬ್ರಾಹ್ಮಣೇಪ ಕಡಿಗಟ್ಟದು ಯಾನು ಅಂಚನೆ ಬ್ರಾಹ್ಮಣರನ್ನೊಟ್ಟು ಹೆಂಗೆ ಕುಳ್ನೊಂಜಿ ಭಾಗ್ಯ ಅಂಚನೆ ಎನ್ನ ಮಾತ ಎನ್ನ ಮಿತ್ರರ ಮಕ್ಕಳು ಎನ್ನ ಮಕ್ಕಳೊಟ್ಟು ಕುಳ್ನೊಂಜಿ ಭಾಗ್ಯ ಅಂಕ ಅಮ್ಮ ತೆಲ್ಪಾ ಕೊರಿಯರಿ ಇನ್ನು ಫಸ್ಟ್ ಟೈಮು ಹೆಂಗೆ ಭಾರಿ ಸಂತೋಷ ಆಂಡು ಐಟ ಹತ್ರ ಯಾನು ಇನ್ನೊಂಜಿ ಅನಿಸಿಕೆನು ಚೂರು ಪಣೊಂದುಲ್ಲ. ದೇವಸ್ಥಾನ ಬೈದಿನಂಚಿನ ಭಕ್ತರಿಗಳ ಮಾತೆರಿಗಳ ನಮಸ್ಕಾರ. ಹೆಚ್ಚಿ ಪಾತರ ಟೈಮ್ ಇಜ್ಜಿ ಅಂಚನೆ ಇಂಕಲು ಗೋಡ್ ಬಂದಾರ ಕನ್ನಡ ಸಂಗೋಡು ಏಪಲ ಅಮ್ಮಗ ಬೆರಿಸಾಯದುಲ್ಲ ಪೋಯ್ನ ಅಯ್ಯಪ್ಪನ ಪೂಜೆಡ್ಲ ಅನ್ನ ಸಂತರ್ಪಣ ಸೇವೆನ ಇಂಕಲು ಗೋಡ್ ಬಂದಾರ ಸಂಘ ವಹಿಸೊಂದು ಆರು ಕೆಲವು ಸತಿ ಲೇಯ್ದೇರೆ ನಾನು ಈಡಗ ಕೆಲವು ಸತಿ ಈ ಬರೋಡು ಒಂದು ಆಂಡ ಇಂಕಲು ಈನೆತ್ತನಲ್ಲ ದುಂಬು ಸೇವೆನು ಕೊಡ್ತು ಐತ ಪಿರಾರ್ದು ಬರ್ಪಿನಿ ಇಂಕಲು ಅಂಚೆ ಇಂಕಲ್ನ ಒಂದು ಅಂಚ ಅದೇ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವರಾಯನ ಕಟೀಲ್ದ ಅಮ್ಮನ ಒಂದೇ ಆಶೀರ್ವಾದೋಡು ಪಂಡ ನಮ್ಮ ಊರು ಬಂಡಲ ಅಂಚೆನೆ ಸುರು ಆ ದೇವರೇ ಬೋದು ಕೈ ಮುಗ್ಗಿನು ಆ ಸನ್ನಿಧಿಗೆ ಬೋಪನು ಅಂಚೆನೆ ಈ ತಾನೋಡು ಒಂಜಿ ಆಯ್ನ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಕ್ ನಮ್ಮ ಮಾತೆರ್ಲ ಕೂಡ್ದು ಐನಾತ್ ನಮ್ಮಡ್ದು ಜಾತಿ ಮತ ಭೇದ ಉಪ್ಪಂದೇನೆ ಸಹಾಯ ಮಲ್ತದು ನಮ್ಮ ಆ ದೇವರನೊಂಜಿ ಎಡ್ಡ ಅನುಗ್ರಹಡು ನಮ್ಮ ಮಾತೆರ್ಲ ತಾನೋಡಿತ್ತಿನಕುಲು ಎಡ್ಡ ಹಾಕ ಬಂಡದು ಹೆಚ್ಚಿ ಜಾಸ್ತಿ ಪಾತ್ರ ಟೈಮ್ ಇಜ್ಜಿ ಬಂಡದು ಯಾನು ಎನ್ನ ರಡ್ಡು ಪಾತ್ರನು ಮುಗಿಪೆ.
ಸದಸ್ಯರಿಗೆ ತುಂಬ ಹೃದಯದ ವಂದನೆಗಳು. ಅಂಚನೆ ಇನಿ ಆಶೀರ್ವಚನ ಮಲ್ಪರ ಬೈದಿನ ನಮ್ಮ ಇಡೀ ಬಾಂಬೆ ಪಕ್ಕ ಊರುಡು ಕೈರಬೆಟ್ಟು ವಿಶ್ವನಾಥ್ ವಿದ್ವಾನ್ ಕೈರಬೆಟ್ಟು ವಿಶ್ವನಾಥ್ ಏನಂದ್ರೆ ನಮ್ಮ ಕೇರಳ ಆರ್ನ ವಿಷಯ ಎಲ್ಲ ಗೊತ್ತು ಜಿಂಪಿನ ವಿಷಯ ಭಾರಿ ಕಮ್ಮಿ ಆರೀಡೆ ಬೈದ್ಯರು ಅವನಿ ಭಾರಿ ಒಂದು ಸಂತೋಷದ ವಿಷಯ. ಅದರೊಟ್ಟಿಗೆ ಸುಮಾರು ಸರ್ತಿ ಅದನ್ನ ಸ್ಟೇಜಿൽ ಪಾಲ್ಗೊಳ್ಳಂದ ಭಾರಿ ಸಂತೋಷ ಪಡು. ಅದನ್ನ ನಿಜವಾದ ಆಶೀರ್ವಚನ ಈ ಕೇರಳಕ್ಕೆ ಉಂಟು. ಇತ್ತ ದಿನ ತುಂಬ ಪೋಯ್ನೆಡ್ತಕ್ಕ ಜನ ಆಯ್ತ ಕಮ್ಮಿ ಒಂದು ಹೋಗ್ತದೆ. ಅಂಚನೆ ಹೆಚ್ಚೆಚ್ಚು ವರ್ಷ ಪೋಯ್ನೆಡ್ತಕ್ಕ ದೇವಸ್ಥಾನ ವೃತ್ತಿ ಒಂದು ಒಂದು ನೂದು ಅಂಶ ಸತ್ಯ. ಅಂಚನೆ ಇನಿ ನಮ್ಮೊಟ್ಟಿಗೂ ಆದಿಶಕ್ತಿ ಕನ್ನಡ ಶಾಲೆದ ಶಂಕರಣ್ಣೆ, ಕಲ್ವ ಪ್ರದೇಶದ ದಯಾನಂದನ್ನೇ, ವೇದಿಕೆ ಎತ್ತಿನ ಮಾತ ಗಣ್ಯರ, ಮುಖ್ಯವಾದ ನಮ್ಮ ಈ ಸಂಸ್ಥಾನದ ಶ್ರೀ ಕುಸುಮಕ್ಕೆ ಈತೊಂಜಿ ಪೊರ್ಲುಡು ಯಾರು ಈತ ಜನಗಳನ್ನು ಮತ್ತೊಂದು ಒಂಜಿ ಆರ್ಗನೈಸ್ ಮತ್ತೊಂದು ಒಂದು ನಿಜವಾದ ಭಾರಿ ಸಂತೋಷದ ವಿಷಯ. నేను 9 ವರ್ಷದ ನಾನು ಬದಿದ್ದ ಯಾನ್ ಪಂಡ ಈ ಸರ್ತಿ ಯಾನ್ ಬೈದತ್ತ ಐಕಿಚ್ಚಿ ಇಲ್ಲ ಬರೋಡೆ ಎನ್ನದು ನಮ್ಮ ಮಾತಾವಣೆ ಒಕ್ಕ ಜಯರಾಮ್ ಅಗುಲು ಮಾತ ಹೆಸರು ಬೈದಿನ ದೇಗಿನಾಗ ಈ ದೇವಿನ ಆಶೀರ್ವಾದಗಳು ನಿಜವಾದ ದುರ್ಗಾ ಪರಮೇಶ್ವರನ ಶಕ್ತಿ ಉಂಡು ಒಂದು ಮಾತ ನಿಗಲಿಗೆ ಮಾತರಿಗೆ ಭಕ್ತರಿಗೆ ಆ ದುರ್ಗಾ ಪರಮೇಶ್ವರಿ ದೇವಿನ ಶಕ್ತಿಯ ಅನುಗ್ರಹ ಪಡೆದು ಪಕ್ಕ ಇತ್ತ ಕೆಲವು ಸಂಸ್ಕೃತಿ ಕಾರ್ಯಕ್ರಮವನ್ನು ಮತ್ತೊಂದಿತ್ತ ದೇವರನ್ನ ನೆನಪನ್ನು ಹೊಂದುತ್ತಿದ್ದ ನಮ್ಮ ದುಂಬುದ ಈ ಜೀವನ ಒಂಜಿ ಒಳ್ಳು ಸಾರ್ತಾವು. ಇತ್ತ ನಮ್ಮ ರಡೇ ವಿಷಯ ಗೊತ್ತು ಒಂಜಿ ಮೊಬೈಲ್ ಒಂಜಿ ಈತ ಮಲ್ಲ ಒಂಜಿ ದಲಿಂದ್ರ ಅಂತ ಆತನಾಗ ಆಯ್ತು ಮಸ್ತ್ ಪ್ರಯೋಜನಕ್ಕೂ ಆನ ಪ್ರಯೋಜನದ್ದು ಮಸ್ತ್ ಆಯ್ತು ದುರ್ಘಟನೆಲು ಬೊಕ್ಕ ಮಸ್ತ್ ಆಯ್ತಾ ಬೇತ ದುರುಪಯೋಗಗಳು ಅವನ್ನಿಲ್ಲ. ತಾತಿಳ್ಕೊಂಡಾಗ ಪಾತ್ರ ಒಂದು ಒಪ್ಪೇರು ತಾಂಡ್ರದ ತಾಯಿನ ಮುಟ್ಟಲ್ಲ ಗೊತ್ತೇ ಜಾಗ. मराठी चालेल ना सगळ्यांना? मराठा गेल्या वेळी पण मी मराठीतच बोललेली, कारण का मराठी नक्कीच समजते, कारण सगळे महाराष्ट्रामधलेच आहेत. जरी आपल्या जातीमध्ये जरी फरक असेल तरी मला असं वाटतं सगळं आपण एकत्र राहतो. त्याच्यामुळे आम्हाला जरी तुमची भाषा कळत नसेल तरी मराठी भाषा ही इतकी सोपी आणि सहज आहे, ती सगळ्यांनाच समजते आणि मला वाटतं तुम्हाला देखील समजते. सगळ्यांना सगळ्यात महत्त्वाचं म्हणजे आधी माफी मागेल सगळ्यांची की गेल्या वेळी मी फर्स्ट टाइम हा प्रोग्राम बघितलेला आणि मला खूप प्रोग्राम तो आवडलेला, परंतु आज BSP योजना जी माझ्या प्रभागामध्ये आहे, या प्रभागामध्ये ज्या बिल्डिंगी बांधतात तर बरीच गरीब लोक आहेत, त्या गरीब लोकांची मीटिंग होती, नाहीतर आम्ही हा प्रोग्राम नक्कीच टायमावरतीच मराठी इथे पोहोचलो असतो. ನಮ್ಮ ಈ ತಾನ ಮಹಾನಗರ ಪಾಲಿಕೆದ ಹೆಮ್ಮೆದ ನಮ್ಮ ತುಳು ಪುಣ್ಯ ಭೂಮಿದ ತುಳುಕ ಮೊದಲು ಮೀನಾಕ್ಷಿ ಶಿಂದೆ ನಮ್ಮ ನೆಡ ಬಂದದುಲ್ಲೇರು ಅರೇನು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕೊನೆವಾಡ ನೆತ್ತ ಅತಿಥಿಗಳು ಅರೇನು ಸನ್ಮಾನ ಬಂದವಲ್ಲ ಯಾರು ದಯನೀರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರ ಕುಸುಮ ಪೂಜೆ ಶಕ್ತಿ ಬೇರೆ ವಿನಂತಿ ಬಂದದಲ್ಲ ಮೀನಾಕ್ಷಿ ಅಕ್ಕನ ವೇದಿಕೆಯಲ್ಲಿ ಸಂಬಂಧ ಬಂದು ಅಂಚನೆ ಆಡಳಿತ ಮಂದಿರದ ಟ್ರಸ್ಟ್ ನಗುಲ ಮಂದಿರದ ಟ್ರಸ್ಟ್ ನಗುಲ ದಯನೀರು ವೇದಿಕೆಗೆ ಬರಲು ಕುಸುಮ ಪೂಜೆ ಶಕ್ತಿ ದಯನೀರು ವೇದಿಕೆಗೆ ಬರೆ. ಬಹುಶಃ ತಾನೇ ಮಹಾನಗರ ಪಾಲಿಕೆದ ಇತಿಹಾಸದಲ್ಲಿ ಮಲ್ಲ ಮಟ್ಟದ ಕೃಷಿ ಹೋಗಿದ್ದಾರೆ ನಮ್ಮ ತುಳುವಕ್ಕನ ಮೊದಲ ತಪ್ಪಿನ ಪೆರುಮೆ ಅವರು ಮತ್ತೆ ಕೋಟದ ದಿನಗಳು ನಮ್ಮ ಮಹಾನಗರಗಳು ಮಾತಾ ತುಳು ಕನ್ನಡ ಸಂಘ ಸಂಸ್ಥೆಗಳು ಒಟ್ಟು ಸೇರಿದು ವೈಭವವಾದ ಹತ್ತುಡಿ ಸನ್ಮಾನ ಬಂದದುಲ್ಲೇರು. ಇನ್ನು ಈ ನಮನ ದೇವಸ್ಥಾನದಲ್ಲಿದ್ದು ಮೋಕದಿದ್ದರು ಮೀನಾಕ್ಷಕ್ಕ ಹೇಳ ಬಂದದುಲ್ಲೇರು ಅದೇನು ಸನ್ಮಾನ ಮಲ್ಪು ನಾವು ನಮ್ಮ ಕರ್ತವ್ಯ. ಮಾತೆ ಕಪ್ಪಾಯ
बोललो. आज ह्या ठिकाणी परत एकदा माझ्या समाजाकडून माझा सन्मान होतोय, तर खऱ्या अर्थाने मला खरंच मनापासून आनंद होतोय की गेले महिनाभर मी सातत्याने नुसता सन्मानच घेतोय सगळीकडे. आणि महाराष्ट्राची पहिली मुलगी मी अशी जी साऊथ इंडियन घरात जन्माला आलेली असून सुद्धा अशा प्रकारचा सन्मान माझं वाटतं कुठल्याच महापौरांना मिळाला नसेल. पण मी एक साऊथ इंडियन असल्यामुळे मला सगळीकडून भरभरून प्रतिसाद मिळतोय आणि मला सगळीकडे सन्मान होतोय. मी खरंच मनापासून सर्वांचे आभार मानते, कारण आता 1.5 महिना उलटत आलाय आणि तरी पण मी अजून सन्मानच घेते सगळीकडे. तर खरंच ही आपल्या समाजाला पण एक गौरवास्पद बाब आहे. आणि अशा प्रकारचा सन्मान करत असताना मी परत एकदा आपले सर्वांचे आभार मानते. आणि कार्यक्रमाला व्यक्ती आणून असा कार्यक्रम घेतला तर समोरचे पण प्रेक्षक बोर होतात याची कल्पना मला आहे. म्हणून तुमचा जो नाटक चालू आहे ते परत मी एकदा चालू करण्याची विनंती करते सगळ्यांना. आणि मी तेच सांगते, जय हिंद. ಮಕ್ಕಳು ರಡ್ಡು ಜನಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರ ಮಕ್ಕಳು ಕೊಂಡಾಡುವೆ ಕೊಂಡಾಡುವೆ ಮಧುಬೋಧ ವಿಘ್ನೇಶ ಜಗದೀಶ ಮಧುಬೋಧ ವಿಘ್ನೇಶ
ಕಂದಾಗಲೇ ನಾಟ್ಯವ ನವಿಲು ಕೈಯುತ್ತಿದೆ ನಾಟ್ಯ ಕೈಯುತ್ತಿದೆ ನಾಟ್ಯ ಕೈಯುತ್ತಿದೆ ನೋಡ ನೋಡ ಈ ನಗನದೊಳು ಮೇಘಗಣ ಈ ನಗನದೊಳು ಮೇಘಗಣ सुर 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 तापनी जारन भूमिक मुत्त तापनी उडले संपाडगे मल्लिगे ಚೆಂಡಾಡಗೆ ಮದಿಮಾಲೆ ಸಿಂಗಾರುಗೆ ಭೂಮಿಯೇ ಐತಾಡಗೆ ಪೂರಪ್ಪೆ ಉಲ್ಲಾಸಗೆ ದಾನಿ ದಾನಿ ಪೊರ್ಲುಗೆ ಸುರು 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 ತಾಪನಿ ಜಾರಂಡ್ ಭೂಮಿಗೆ ಮುತ್ತು ತಾಪನಿ ಜಲ್ಲೆ ಮುಡಿತೊಂದು ಝರಿಸೀರೆ ತುತ್ತೊಂದು ಮದಿಮಾಲೆ ಐತೋಡು ಬರುವಾನ ಮುಕುಟೋದ ಮುಂಡಾಸ ಕಟ್ಟದ ಈ ಬನ್ನಾಗ ಮೂಕೇದ ಗುರಿಕಾರೆ ಈ ಎನ್ನ ಆ, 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 ರೂಪೋಡು ಏ ತೊಂಜಿ ಮಾಯೆ ಕಣ್ಣನಿಲ್ತೆ ಯಾನಿದ್ದೆ ತೂಯೆ ನನಯಂಕ ಮಾತಾಲ ಈ ಎನ್ನ ಭಾಗ್ಯೋದ ಸೂರ್ಯೇ ಪತ್ತೆರ ತಿಕ್ಕಂದೆ ಆಂಜಿದು ಆಂಜಿದು ಮೆಲುಪುನ ಪರೆಲು ನಿನ್ನ ತೆಲಿಕೆ ಒಂಜಿ ಮೆಂಚಿ ಕುರಾಲು ಮನಸ್ಸು ದಿನುಲ ಕಾಡಲ ಸೇರಿ ತಲೆ ಕೊನೆನಲ್ಲಿ ಪುಂಡು ಮುಂಜೆನನ ಇದ್ದೇ ಇರ್ಲು ಬಗೆಲು ಪೂಜಲ್ಲೆ ಮುಡಿತೊಂದು ಝರಿಸೀರೆ ತುತ್ತೊಂದು ಮದಿಮಾಲೆ ಐತೋಡು ಬರುವಾನ I just want to fly with you to the sky. You are my angel, you are my life. ಎನ್ನ ಕವಿತೆದ ಪನಿಯಾಲ ಎನ್ನ ಸ್ವರ ಕುಲೆದನಿಯಾಲ ಎನ್ನ ಉಲಯದ ಕವಿಯಾಲಯ ಎನ್ನ ಕವಿತೆದ ಪನಿಯಾಲ ಎನ್ನ ಸ್ವರ ಕುಲೆದನಿಯಾಲ ಎನ್ನ ಉಲಯದ ಕವಿಯಾಲಯ ದಿನ ರಾತ್ರಿ ನಿನನೆ ಎನ್ನೊಂದೆ ಕನನೆ ಕರಿತೊಂದೆ ದಿನ ಸಾರ 10 ಜನ ಆಯ್ತಾರ ഈ ആയിട്ടാണ് താനേ പോയി ഊര് പൂര വലി പറ്റി സാറേ